ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/4/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬೇತಕ್ಲಿಗ್ ತಿರುಪವನಂಚಿನ ಸೇವೆ ಮಲ್ಪಡಾಪುಂಡು. ಜ್ಞಾನ ಧನನು ದಾನ ಮಲ್ಪನಗ ಅಪಾರ ಖುಷಿ ಇಪ್ಪುಂಡು. ಸರ್ವೆರೆಡ್ದಲ ಆಶೀರ್ವಾದ ದಿಕ್ಕುಂಡು. ಬಾಬನ ನೆನಪು ಮರೆತು ಹೋಪುಜಿ. ಪ್ರಶ್ನೆ: ಬಾಬಾ ನಿಕುಲು ಜೋಕುಲಿಗ್ ಆತ್ಮೀಯ ಡ್ರಿಲ್ ಅತಂಡ ವ್ಯಾಯಾಮನು ದಾಯೆಗ್ ಕಲ್ಪದು ಕೊಡ್ಪೇರು? ಉತ್ತರ: ಶಕ್ತಿಶಾಲಿ ಆಯರೆಗೋಸ್ಕರ ಕಲ್ಪವೇರು. ನಿಕುಲು ಬಾಬನ ನೆನಪುಡು ಏತುಲ್ಲರು ವಿದ್ಯೆದ ಕಡೆ ಗಮನ ಕೊರ್ಪರು. ನಿಕ್ಲಡ ಆತ್ ಶಕ್ತಿ ಬರ್ಪುಂಡು. ಈ ಬಲೊಡ್ದು ನಿಕುಲು ಮಾಯದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತನವರು. ನಿಕುಲು ಒವ್ವೇ ಸ್ಥೂಲವಾಯಿನ ಕತ್ತಿನು ಉಪಯೋಗ ಮಲ್ಪುಜರು. ಸದರ್ಶನ ಚಕ್ರೊಡ್ದು ಮಾಯದ ನಾಲಿನ ತುಂಡು ಮಲ್ಪರು. ಇಂದು ಅಹಿಂಸಕ ಯುದ್ಧವಾದುಂಡು. ಗೀತೆ: ಬಾಲ್ಯದ ದಿನನು ಮರೆಪೆರೆ ಬಲ್ಲಿ. ಓಂ ಶಾಂತಿ. ಜೋಕ್ಲು ಈ ಗೀತೆದ ಅರ್ಥನು ತೆರಿಯೊಂದರು. ಬಾಬಾ ಮಲ್ತದು ಮಲ್ಪವನಾರದುಲ್ಲಿರುತ್ತೆ. ಇಂಚಿನ ಗೀತೆನು ಬಾಬಾ ಜೋಕುಲಿಗೋಸ್ಕರ ಮಲ್ತದಿರು. ಬಾಬಾ ಜೋಕುಲಿಗೆ ಪನ್ಪೇರು ಪಾರಲೌಕಿಕ ಅಪ್ಪ ಅಮ್ಮನ ಜೋಕುಲಾಯಿ ಬೊಕ್ಕ ಮರಪೆರೆ ಬಲ್ಲಿ. ಈ ನೆನಪುದ ಯಾತ್ರೆ ಶ್ರೇಷ್ಠವಾದುಂಡು. ನೆನಪು ಮಲ್ತೊಂದುಪ್ಪುಡು. ಅಪ್ಪೆ ಅಮ್ಮೆ ಪಂದು ಪನ್ಪರು ಐತವರ ಬಾಬನ ಅವಶ್ಯವಾದ ನೆನಪು ಮಲ್ಪೊಡಾಪುಂಡು. ಅಪ್ಪ ಅಮ್ಮ ನೆನಪು ಸುರುಕೆ ಉಪ್ಪುಂಡು. ಐದು ಬೊಕ್ಕ ಆಸ್ತಿಗೋಸ್ಕರ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಈಶ್ವರಿಯ ರಾಜ್ಯ ನಿಕಲ್ನ ಮಾತೆರ್ನಲ ಈಶ್ವರಿಯ ಜನ್ಮಸಿದ್ಧ ಅಧಿಕಾರವಾದುಂಡು ಪಂದು ಬರೆಯೋಡಾಪುಂಡು. ಪರಮಪಿತ ಪರಮಾತ್ಮೆ ವಿಶ್ವದ ರಚಯಿತಾದುಲ್ಲೆರು. ಸ್ವರ್ಗ ಹೊಸ ಪ್ರಪಂಚನು ರಚನೆ ಮಲ್ಪಿರು. ಬಾಬಾ ಏಪಲ ಸಹ ಈ ರೀತಿ ಪನ್ಪುಜೆರು. ಎಂಕುಲು ಪರತ್ ಇಲ್ಲುನು ಬುಡ್ಪ ಮಲ್ಪುವ ಎಂಕ್ಲೆಗಾದ್ ಹೊಸ ಇಲ್ಲುನೇ ಮಲ್ಪೇರು. ಪರತೆನ ಮಲ್ಪ ಪನ್ಪನ ಅಕ್ಷರ ಏಪಲ ಸಹ ಒಪ್ಪುಜಿ. ಪಾರಲೌಕಿಕ ಅಪ್ಪಲ ಸಹ ಹೊಸ ಪ್ರಪಂಚನೇ ಮಲ್ಪೇರು. ಇತ್ತೆ ಜೋಕ್ಲೆಗ್ ಗೊತ್ತುಂಡು ಎಂಕುಲು ಅಪ್ಪ ಅಮ್ಮರ್ದು ಆಸ್ತಿನ ಪಡೆವಂತ ಶ್ರೀಮತದನುಸಾರ ನಡತುಂದುಲ್ಲ. ಇಂದು ಬುದ್ಧಿದ ಯಾತ್ರೆಯಾದುಂಡು. ಆ ಶಾರೀರಿಕ ಯಾತ್ರೆನ ಜನ್ಮ ಜನ್ಮಾಂತರ ಮಲ್ತೊಂದು ಬೈದರು. ಬೊಕ್ಕ ಪದೇ ಪದೇ ಮಲ್ಪೇರು. ಇಂದು ಆತ್ಮಿಕ ಯಾತ್ರೆಯಾದುಂಡು. ಒಂಜೇ ಸರಿ ಮಲ್ಪರು. ಯಾತ್ರಿಕರು ಮಾರ್ಗದರ್ಶಕರು ಏಪಲ ಮರಪುಜೀರು. ಅತ್ತಂಡ ಜೋಕುಲು ಅಪ್ಪ ಅಮ್ಮನು ಮರಪುಜೀರು. ನಿಕುಲು ಪಾಂಡವ ಸೈನಿಕರು ಸುಪ್ರೀಂ ಮಾರ್ಗದರ್ಶಕ ಶಿವಬಾಬಾ ಆದುಲ್ಲರು. ನಿಕುಲು ಮಾತೆರ್ಲ ಆರ್ನ ಜೋಕುಲಾದುಲ್ಲರು. ಬದರಿನಾಥ ಅಂಚನೆ ಅಮರನಾಥಗು ಪೋಂದುಪ್ಪುನಗ ಬುದ್ಧಿರು ಯಾತ್ರೆದ ನೆನಪುಪ್ಪುಂಡು. ಎಂಚ ವಿದೇಶದ್ದು ವಾಪಸ್ ಬರ್ನಗ ತಮ್ಮ ಜನ್ಮಭೂಮಿದ ನೆನಪುಪ್ಪುಂಡು. ಎಂಕುಲು ಇಲ್ಲಗ ಪೋಂದುಲ್ಲ ಪಂದು ಖುಷಿ ಇರ್ಪುಂಡು. ಇತ್ತೆ ಜೋಕ್ಲೆಗ್ ಗೊತ್ತುಂಡು ಎಂಕುಲು ಪಾರಲೌಕಿಕ ಮಧುರ ಇಲ್ಲಗ ಪೋಂದುಲ್ಲ. ಅವಶ್ಯವಾದ ವಿಕರ್ಮಜೀತಾವಡು. ಇಂದೆನು ಬಾಬನೇ ಬದ್ದು ಕಲ್ಪದು ಕೊರ್ಪೇರು. ಬಾಬಾ ಪನ್ಪೇರು ನೆನಪು ಅತ್ತಂಡ ಯೋಗ ಇಜ್ಜಂದ ನಿಕುಲ ಮಾತೆನಲ ವಿಕರ್ಮ ವಿನಾಶ ಸಾಧ್ಯಜ್ಜಿ. ಯೋಗದ ಮಹಿಮೆ ಮಸ್ತುಂಡು. ಪ್ರಾಚೀನ ಭಾರತದ ಯೋಗದ ಗಾಯನ ಉಂಡು. ಸತ್ಯಯುಗ ಹೊಸ ಪ್ರಪಂಚವಾದುಂಡು. ಇತ್ತೆ ಪರತ್ ಪ್ರಪಂಚಡು ಪರತ್ ಯೋಗನು ಕಲ್ಪದು ಕೊರ್ಪೇರು. ಯೋಗದ ಮಹಿಮೆ ಮಸ್ತುಂಡು. ಬಾಬಾ ಈ ರಾಜಯೋಗನು ಕಲ್ಪವೇರು. ಐದು ಒಕ್ಕ ಭಕ್ತಿ ಮಾರ್ಗ ಶುರುವಾಪುಂಡು. ನಿಕುಲು ಪನ್ಪರು ಪ್ರಾಚೀನ ಯೋಗನು ಮನುಷ್ಯರು ಮನುಷ್ಯರಿಗೆ ಕಲ್ಪದು ಕೊರ್ರ ಸಾಧ್ಯಜ್ಜಿ. ಬೊಕ್ಕ ಒರಿನ ಮಸ್ತ್ ಪ್ರಕಾರದ ಯೋಗನು ಮನುಷ್ಯರು ಮನುಷ್ಯರಿಗೆ ಕಲ್ಪದು ಕೊರ್ಪೇರು. ಇತ್ತೆ ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಮಾತೆರ್ನಲ ಸತ್ಯ ಸತ್ಯ ಬಾಬಾ ಒರಿಯಾದುಲ್ಲೆರು. ಬೊಕ್ಕ ಮಾತೆರ್ನಲ ಅಪ್ಪ ಅತಂಡ ಅಪ್ಪೆ ಜಗದಂಬೆ ಅದುಲ್ಲೆರು. ಬೇರೆನು ಮಾತೆರ್ನಲ ಅಪ್ಪ ಪಂದು ಪನ್ಪೇರು. ನಗರ ಪಾಲಿಕೆ ಅಧ್ಯಕ್ಷರೆಗ್ಲ ಸಹ ಬಾಬಾ ಪಂದು ಪನ್ಪೇರು. ಅಂಚನೆ ತುಯ್ಯರ್ಡ ಮಸ್ತು ಜನ ಅಪ್ಪನಕುಲುಲ್ಲೆರು. ಪರಮಾತ್ಮನ ಒರಿಯೇ ಅಪ್ಪ ಆದುಲ್ಲೆರು. ಆರು ರಚಯಿತ ಆದುಲ್ಲೆರು. ಸೃಷ್ಟಿಲ ಸಹ ಒಂಜೇ ಆದುಂಡು. ಉಲೈಗ್ ಒಂಜಿ ಪ್ರಪಂಚ ಬೊಕ್ಕ ಮಿತ್ತು ಒಂಜಿ ಪ್ರಪಂಚ ಉಂಡು ಪಂದಿಜ್ಜಿ. ಮನುಷ್ಯರು ಚಂದ್ರನ ಮುಟ್ಟ ಪೋದು ಜಾಗನು ದೆತೊನುವೆರು. ದೆತೊನಡಾಪುಂಡು ಪಂದು ಏತು ಮಾತ ಪ್ರಯತ್ನ ಮಲ್ಪೇರು. ಭಲೆ ತರೆ ಹಾಲು ಏತೇ ತರೆ ಹಾಲು ಮಲ್ತೊಂಡರ ಸಹ ಏಪಲ ಅತೀಡು ಪೋಪೇರು. ಅಪಗ ಐದು ಬೊಕ್ಕ ವಿನಾಶ ಆಪುಂಡು. ಬಾಬಾ ತಿರಿಪೇರು ಮುದ್ದಾಯನ ಜೋಕುಲೆ ಬಾಲ್ಯದ ದಿನನು ಮರಪೆರೆ ಬಲ್ಲಿ. ಮುಲ್ಪ ಸುರುಕಾದ್ ಬಾಬಾಗು ಜೋಕುಲಾವಡು. ಅವೇ ಬಾಬಾ ಐದು ಬೊಕ್ಕ ಶಿಕ್ಷಕ ಆಪೇರು. ಆಸ್ತಿನ ಕೊರಪುನಾರು ಒರಿ ಬಾಬಾ ಆದುಲ್ಲೆರು. ಸನ್ಯಾಸಿಲೆಗ್ ಅಪ್ಪ ಅಮ್ಮ ಪಂದು ಪನ್ಪುಜೆರು. ಅಕ್ಲೆರ್ದ ಆಸ್ತಿ ತಿಕ್ಕುಜಿ. ಲೌಕಿಕ ಅಪ್ಪೆರ್ದು ಮಾತೆರೆಗ್ಲ ಸಾರಿ ಲೌಕಿಕ ಅಪ್ಪರ್ದು ಮಾತೆರೆಗ್ಲ ಆಸ್ತಿ ತಿಕ್ಕುಂಡು. ಪಾರಲೌಕಿಕ ಅಪ್ಪಗ್ ರಚಯಿತ ಪಂದ್ ಪನ್ಪೆರು. ಯಾನು ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಪಂದ್ ಬಾಬಾ ಪನ್ಪೆರು. ಎನ್ನ ಮಹಿಮೆನು ಮಲ್ಪೆರು. ಸಚ್ಚಿತ್ ಆನಂದ ಸ್ವರೂಪ ಬಾಬನ ಮಹಿಮೆ ಭಿನ್ನವಾದುಂಡು. ಬೊಕ ಇಂಚಿನ ಮಹಿಮೆ ಬೇತೆ ಏರ್ನಲ ಇಜ್ಜಿ ಪಂದ್ ತೆರಿಯೊಂದೆರು. ವಿಶ್ವದ ಮಾಲೀಕಾಯಿನ ಲಕ್ಷ್ಮೀನಾರಾಯಣನ ಮಹಿಮೆನೆ ಭಿನ್ನವಾದುಂಡು. ಅಕಲ್ನ ಮಹಿಮೆಯಾದುಂಡು ಸರ್ವಗುಣ ಸಂಪನ್ನ ಅಹಿಂಸೋ ಪರಮೋಧರ್ಮಿ ಮರ್ಯಾದಾ ಪುರುಷೋತ್ತಮ ಪಂದ್ ಪನ್ಪೆರು. ಸುರುತ ನಂಬರ್ಡ್ ಸ್ವರ್ಗದ ಮಹಾರಾಜ ಮಹಾರಾಣಿಯರ ಮಹಿಮೆಯುಂಡು. ಅಲ್ಪ ರಾಜ ರಾಣಿ ಪ್ರಜೆಕುಲು ಸುಖಟುಪ್ಪೆರು. ದುಃಖದ ಒವ್ವೆ ಪುದರ್ ಇಪ್ಪುಜಿ. ಪ್ರಜೆಕುಲೆಗುಲ ಸಹ ದುಃಖದ ಪುದರ್ ಉಪ್ಪುಜಿ. ಇಂಚಿನ ಪ್ರಪಂಚನು ಅವಶ್ಯವಾದ ಪರಂಪಿತ ಪರಮಾತ್ಮನ ಸ್ಥಾಪನೆ ಮಲ್ಪೆರು. ಅರೆಗ್ ಸ್ವರ್ಗದ ರಚಯಿತೆ ಪಂದ್ ಪನ್ಪೆರು. ಭಲೆ ಆಂಗ್ಲ ಭಾಷೆಡ್ ಪಂಡ ಇಂಗ್ಲಿಷ್ ಭಾಷೆಡ್ ಹೆವನ್ ಪಂದ್ ಪನ್ಪೆರು. ಆಂಡ ಹೆವನ್ ಪಂಡ ಎಂಚಿನಾದುಂಡು ಪಂದ್ ತೆರಿಯೊಂದಿಜೆರು. ಭಾರತನೇ ಹೆವನ್ ಆದಿತ್ತುಂಡು, ಸ್ವರ್ಗವಾದಿತ್ತುಂಡು. ಭಾರತದ ಮಹಿಮೆನೇ ಶ್ರೇಷ್ಠವಾದಿತ್ತುಂಡು. ನಿಕಲ ಮಾತೆರ್ನಲ ಪಾರಲೌಕಿಕ ರಾಜ್ಯನು ಕಳೆವೊನ್ ಒಯ್ತುದೆತೊಂದುಂಡು ನಕುಲು ಒಯ್ದೆತೊನ್ನಕುಲು ಮಾಯಶತ್ರುವಾದುಲ್ಲೆ ಪಂಡ ಕಳೆಯೊಂದಿನಿ ಮಾಯಶತ್ರುದ್ದಾರು ಅವದ್ದು. ಅರ್ಧ ಕಲ್ಪೊರ್ದು ನಿಕುಲು ರಾಜ್ಯನು ಕಳೆಯೊಂದರು. ಇತ್ತೆ ಸಂಪೂರ್ಣ ಕಂಗಾಲಾದುಲ್ಲೆರು. ಇತ್ತೆ ನಿಕಲಿಗೆ ರಾಜ್ಯ ಭಾಗ್ಯ ಕೂಡ ತಿಕ್ಕುಂಡು. ನಿಕಲಿಗೆ ಹೀರೋ ಹೀರೋಯಿನ್ ಪಂದ್ ಪನ್ಪೆರು. ಒರಿ ಹೀರೋ ಹೀರೋಯಿನ್ ಐದು ಬೊಕ್ಕ ಅಕಲ್ನ ವಂಶಾವಳಿ ಆದುಪ್ಪುನು. ನಿಕುಲು ಮಾತೆರ್ಲ ಹೀರೋ ಹೀರೋಯಿನ್ ಆದುಲ್ಲರು. ಐದವರ ಇಡೀ ವಿಶ್ವದ ಮಿತ್ತು ನಿಕುಲು ವಿಜಯನು ಪ್ರಾಪ್ತಿ ಮಲ್ತೊನರು. ನಿಕುಲು ಈ ಸಮಯಡು ಹೀರೋ ಹೀರೋಯಿನ್ ಪಾತ್ರನು ಮಲ್ತೊಂದುಲ್ಲರು. ಇಡೀ ವಿಶ್ವಡು ಬಾಬಾ ಇಂಚೆನೆ ಹೀರೋ ಹೀರೋಯಿನ್ ಬಿರುದನು ಕೊಡ್ತೇರು. ನಿಕುಲು ಶಿವ ಶಕ್ತಿ ಸೇನೆಯಾದುಲ್ಲರು. ನಿಕುಲೆ ಗೊತ್ತುಂಡು ಎಂಕುಲು ಯೋಗ ಬಲರ್ದು ಸ್ವರ್ಗನು ಮಲ್ತೊಂದುಲ್ಲ. ಬೊಕ್ಕ ಆ ಸ್ವರ್ಗೋಡು ಎಂಕುಲೇ ರಾಜ್ಯ ಮಲ್ಪುವ. ಅಂಡ ಮಾಯೆ ಮಾತೆಲ್ಲ ಮರಪೌಂಡು. ಎಂಚ ಸೆಕೆಂಡ್ ಜೀವನ್ ಮುಕ್ತಿ ದಿಕ್ಕುಂಡು ಐದು ಬೊಕ್ಕ ಮಾಯೆಲ ಸಹ ಸೆಕೆಂಡ್ ಮರಪೌಂಡು. ಜೀವನ್ ಮುಕ್ತಿಗೆ ವಿಚ್ಛೇದನ ಕೊರ್ದು ಸೆಕೆಂಡ್ ಸೈತು ಪೋಪೆರು. ಬಾಬಾ ತಿರಿಪೇರು ಜೋಕುಲಿ ಜೀವನದ ಯಾತ್ರೆ ಮಸ್ತ್ ಮಲ್ಲಾದುಂಡು. ಐಕಾದ್ ಬಾಬಾ ನೆನಪು ಮಲ್ತೊಂದು ಪೊಡಾಪುಂಡು. ಅಪಗ ಅಂತಿಮಡು ಅಂತಮತಿ ಸೋಗತಿಯಾದುಪ್ಪುಂಡು. ವಾ ಅಪ್ಪ ಅಮ್ಮರ್ದು ಪಾರಲೌಕಿಕ ಆಸ್ತಿ ದಿಕ್ಕುಂಡು ಅರೆರ್ದೇ ವಿಮುಖರಾದ ಮಾಯದ ಕಡೆ ಪೋಪೆರು. ಜೋಕುಲು ಲಕ್ನೋಡು ಮರತದು ಮರಪ್ಪವನ ಆಟ ಪಂದ್ ಸಾರಿ ಲಕ್ಷೋಡು ಮರತು ಮರಪ್ಪವನಂಚಿನ ಆಟನು ತೂತಾರು. ಉಲಾಯಿಗ್ ಪೋಪುನೆರ್ದವರ ಮನುಷ್ಯರು ಗೊಂದಲ ಗೋಪೆರು. ಹಿಂದುಲ ಸಹ ಐತಲೆಕನೆ ಬಾಬಾ ಬೊಕ್ಕ ಬಾಬನ ಇಲ್ಲುನು ಮರತು ಪೋಪುನೆರ್ದವರ ಪೆಟ್ಟು ತಿನ್ನೊಂದು ಇಪ್ಪೆರು. ಮಾರ್ಗೊನು ತೊಜ್ಪವನಕುಲು ಮಿತ್ತು ಕುಲ್ದೇರು. ಬಾಬಾ ಪನ್ಪೆರು ನಿಕುಲಿತ್ತೆ ಮಾಯದ ಮಿತ್ತು ವಿಜಯನು ಗಳಿಸರೆ ಶ್ರೀಮತದ ಅನುಸಾರವಾದ ಪುರುಷಾರ್ಥನು ಮಲ್ಪರು. ಇನಿ ಅಪ್ಪೆ ಅಮ್ಮೆ ಪಂದ್ ಪನ್ಪೆರು. ಎಲ್ಲೆ ಮರೆತು ಬುಡ್ಪುಲೆಕ ಆಯರ ಬಲ್ಲಿ. ಮುಲ್ಪ ಮಾತಾ ರೀತಿದ ಸಂಗರ್ದು ದೂರ ಆದ್ ಒರಿ ಬಾಬನ ಸಂಗೊಡುಪ್ಪೊಡು. ಭಕ್ತಿ ಮಾರ್ಗಡು ಶ್ರೀಕೃಷ್ಣನ ಪುದರ್ನು ದೇತೊಂದು ಪನ್ಪೆರು ಎಂಕುಲು ಬಲಿಹಾರಿ ಆದುಪ್ಪುವ. ಅರ್ಪಣೆಯಪ್ಪ ವಾಸ್ತವಡು ಕೃಷ್ಣನ ವಿಚಾರತ್ತು. ಇಂದು ರುದ್ರಜ್ಞಾನ ಯಜ್ಞವಾದುಂಡು. ರುದ್ರ ಬಂದು ಶಿವಗ ಪನ್ಪೆರು. ಈತ್ ಎಲ್ಯ ಪಾತೆರನು ಸಹ ಮನುಷ್ಯರು ತೆರಿಯೊಂದಿಜೆರು. ಬಾಪ್ತಾದ ಪಂಡ ಬ್ರಹ್ಮ ಗೀತೆನು ಓದುದೇರು. ಐಟ್ ಭಗವಾನ್ ವಾಚ ಪಂದ್ ಬರೆತೇರು. ಆಂಡ ಸುರುಕು ಎಂಚಿನಲ ಗೊತ್ತಿಜ್ಜಂಡು ಈ ರುದ್ರ ಜ್ಞಾನ ಯಜ್ಞರ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತ ಆಪುಂಡು ಪನ್ಪುನೆ ನಿತ್ಯ ತೆರಿಯೊಂದೇರು. ರುದ್ರಜ್ಞಾನ ಯಜ್ಞ ಐದು ಬೊಕ್ಕ ಕೃಷ್ಣನ ಯಜ್ಞ ಬಂದು ಪನ್ಪೆರು. ರುದ್ರಲ ಸಹ ಕೃಷ್ಣನ ಅವತಾರನೇ ಆದುಲ್ಲೆರಂದು ಪನ್ಪೆರು. ಈ ಪಾತೆರನು ಮರಪದ್ ಬಿಡ್ತೇರು. ಬಾಬಾ ಪನ್ಪೆರು ಯಾನು ನಿಕುಲಿಗ್ ರಾಜಯೋಗನು ಕಲ್ಪವೆ. ಅವಶ್ಯವಾದ ರಾಜ್ಯವನ್ನು ಮಲ್ಪೆರೆ ಹೊಸ ಸೃಷ್ಟಿ ಇಪ್ಪೊಡು. ದೀಪಾವಳಿಡು ಲಕ್ಷ್ಮೀನ ಆಹ್ವಾನಗಾದು ಏತೊಂಜಿ ಸ್ವಚ್ಛತೆಯನ್ನು ಮಲ್ಪೆರು. ಇಂದು ಭಕ್ತಿ ಮಾರ್ಗದ ಸಂಪ್ರದಾಯವಾದುಂಡು. ಮುಲ್ಪ ನಿಕುಲು ಮನುಷ್ಯರದು ದೇವತೆ ಆದುಲ್ಲರು. ನಿಕುಲಿಗೆ ಹೊಸ ಸೃಷ್ಟಿ ಬೋಡಾಪುಂಡು. ಆಯ್ನಿರ್ದವರ ಪರತು ಪ್ರಪಂಚದ ವಿನಾಶ ಆಪುಂಡು. ಗೀತೆಡು ಸಂಪೂರ್ಣ ಸ್ಪಷ್ಟವಾದ ಬರೆಯೋಡಾಪುಂಡು. ರುದ್ರಜ್ಞಾನ ಯಜ್ಞರ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತ ಆಪುಂಡು. ಯಾನು ಬೇಹದ್ದದ ಸೃಷ್ಟಿದ ರಚಯಿತ ಆದುಲ್ಲೆ ಪಂದು ಬಾಬಾ ಪನ್ಪೆರು. ಯಾನು ಬಾಬನು ಮರಪೆರಬಲ್ಲಿ. ಇನಿ ತೆಲ್ತೊಂದು ಎಲ್ಲೆ ಬಾಬನು ಮರಪನಗ ಸಮಾಪ್ತಿ ಆಪುಂಡು. ಐರ್ದು ಬೊಕ್ಕ ಏತೊಂಜಿ ದುಃಖಿಯಾದುಪ್ಪರು. ಸುರುಕು ಆತೊಂಜಿ ದುಃಖಿಯಾದಿಜ್ಜಂಡು. ರಾಜ್ಯನು ಕಳೆಯೊನ್ನಗ ಮಸ್ತ್ ನಷ್ಟ ಆಪುಂಡು. ನಷ್ಟ ಆಪಿನ ಮನುಷ್ಯರನ ಮೋನೆ ಸಪ್ಪೆದು ಬುಡ್ಪುಂಡು. ಆಯ್ನೇರ್ದವರ ಬಾಬಾ ಪನ್ಪೆರು ಬಾಬಾ ಬೊಕ್ಕ ಆಸ್ತಿನು ಮರಪೆರಬಲ್ಲಿ. ಬೇತೆಕ್ಲೆಗ್ ತೆರಿಪಾವುನಂಚಿನ ಸೇವೆನ್ ಮಲ್ಪೊಡಾಪುಂಡು. ಸೇವೆಡ್ ಬ್ಯುಸಿ ಇಪ್ಪುನೆರ್ದಾವರ ಮರಪುಜೆರ್. ದಾನೊನು ಮಲ್ಪುನೆರ್ದಾವರ ನಷ್ಟ ಆದುಪ್ಪುಜಿ. ಏತ್ ದಾನ ಮಲ್ಪರ ಆತ್ ಖುಷಿತ್ ಹೆಚ್ಚಾವೊಂದುಪ್ಪುಂಡು. ಬೇತೆಕ್ಲೆನ ಆಶೀರ್ವಾದ ನಮ್ಮ ಮಿತ್ತ್ ಉಪ್ಪುಂಡು. ಏರ್ ನಮಕ್ ಸ್ವರ್ಗದ ಮಾರ್ಗನು ತೆರಿಪವೆರೋ ಅಂಚಿನ ಮಾರ್ಗದರ್ಶಕರ್ನ ಮಿತ್ತ್ ಬಲಿಹಾರಿಯಾದುಪ್ಪೊಡು. ಮುಲ್ಪ ಪ್ರತ್ಯಕ್ಷಡು ಬಾಬಾಗ ಅಭಿನಂದನೆನ್ ತೆರಿಪಾವೊಡಾಪುಂಡು. ಬಾಬಾ ತೆರಿಪವೆರ್ ಬೇಹದ್ದ ಶಾಂತಿನ ಸದಾ ಕಾಲಗೋಸ್ಕರ ಕೊರ್ಪುನಾರ್ ಯಾನೇ ಆದುಲ್ಲೆ. ಯಾನ್ ನಿಕುಲೆಗ್ ಇಂಚಿನ ಕರ್ಮನು ಕಲ್ಪವೆ. ಐರ್ದ್ ನಿಕುಲು ಏಪಲ ದುಃಖಿ ಅಶಾಂತಿ ಆಯೆರೆ ಸಾಧ್ಯ ಇಜ್ಜಿ. ಕರ್ಮದ ಗತಿಯಂತೂ ಮಸ್ತ್ ಗುಹ್ಯವಾದುಂಡು. ಯಾನ್ ನಿಕುಲೆಗ್ ಕರ್ಮ ಅಕರ್ಮ ವಿಕರ್ಮದ ರಹಸ್ಯನು ತೆರಿಪವೆ. ಸತ್ಯಯುಗಟ್ಟು ಕರ್ಮಲ ವಿಕರ್ಮಾದುಪ್ಪುಜಿ. ಪ್ರತಿ ಕರ್ಮಲ ಅಕರ್ಮಾದುಪ್ಪುನು. ದೇಪಂಡ ಅಲ್ಪ ಮಾಯ ಉಪ್ಪುಜಿ. ಇತ್ಯಂತ ಮಾಯದ ರಾಜ್ಯ ಉಪ್ಪುನ ಕಾರಣ ಕರ್ಮಲ ವಿಕರ್ಮಾದು ಬುಡ್ಪುಂಡು. ಇತ್ತೆ ನಿಕುಲು ಆತ್ಮಿಕ ಡ್ರಿಲ್ ಕಲ್ತಂದುಲ್ಲರು. ಬೊಕ್ಕ ಶಕ್ತಿಶಾಲಿಯಾದುಲ್ಲರು. ಈ ವಿದ್ಯೆನ್ ಅಂತ್ಯ ಮುಟ್ಟಲ ಓದೊಡಾಪುಂಡು. ಏತ್ ಓದೊರೋ ಆತ್ ಶಕ್ತಿ ತಿಕ್ಕುಂಡು. ವೃದ್ಧಿ ಆವೊಂದುಪ್ಪುಂಡು. ಪ್ರತಿಯೊಂಜಿ ಮಠ ಪಂತೊಡ್ಲ ಸುರುಕು ಒರಿ ಒರಿ ಬರ್ಪೆರ್ ಐರ್ದ್ ಬೊಕ್ಕ ವೃದ್ಧಿ ಆವೊಂದು ಪೋಪುಂಡು. ಇತ್ತೆತ್ತಂತೂ ಪ್ರಪಂಚಡ್ ಅಂಧಶ್ರದ್ಧೆ ಮಸ್ತ್ ಉಂಡು. ಆಂಡ ಇಂದು ಅಂತೂ ವಿದ್ಯೆ ಆದುಂಡು. ಇಂದೆಟ್ ಒವ್ವೆ ಅಂಧಶ್ರದ್ಧೆದ ಪಾತೆರ ಇಜ್ಜಿ. ಅಕುಲು ಮಾತೆರ್ಲ ಒಂಜೇ ಭಾಷಣೊರ್ದು ಮಸ್ತ್ ಜನನು ಬೌದ್ಧಿ ಅತ್ತಂಡ ಕ್ರಿಶ್ಚಿಯನ್ ಆದ್ ಮಲ್ತೊನುವೆರ್. ಪಾದ್ರಿಲುಲ ಸಹ ಮಸ್ತ್ ಭಾಷಣನ್ ಮಲ್ಪೆರ್. ಆಯ್ನೆರ್ದಾವರ ಮಸ್ತ್ ಕ್ರಿಶ್ಚಿಯನರಾದ್ ಬುಡ್ಪೆರ್. ಆಂಡ ಮುಲ್ಪ ಆ ಪಾತೆರ ಇಜ್ಜಿ. ಮೂಲಂತೂ ಮಾಯದ ಜೊತೆ ಯುದ್ಧ ಮಲ್ಪೊಡಾಪುಂಡು. ಇಂದೆಕ್ ಯುದ್ಧ ಸ್ಥಳ ಪಂದ್ ಪನ್ಪೆರ್. ಭಗವಂತೆ ಬತ್ತುದು ಯುದ್ಧನು ಕಲ್ಪವೆರ್. ಬಾಬಾ ತೆರಿಪೆರ್ ಅಹಿಂಸೆದ ಬಲ ಉಪ್ಪೊಡು. ಆಂಡ ಹಿಂಸಕ ಮನುಷ್ಯರು ಅಹಿಂಸೆನ್ ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಎಂಕುಲು ಬಾಬಾರ್ದ ಆಸ್ತಿನ್ ಪಡೆಪುನ ಪೂರ್ಣ ಪುರುಷಾರ್ಥ ಮಲ್ತೊಂದುಲ್ಲ. ಇತ್ತೆ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು. ಮಾಲೆನ್ ಜಪ ಮಲ್ತೊಂದು ರಾಮ ರಾಮ ಪಂದ್ ಪನೊಂದುಪ್ಪೆರ್. ತ್ರೇತಾದ ಅಂತ್ಯ ಮುಟ್ಟಲ 16,180 ಜನ ರಾಜಕುಮಾರ ರಾಜಕುಮಾರಿಯಾದ್ ಉಪ್ಪೆರ್. ಇಂದೆಟ್ ಎನ್ಮ ರತ್ನಲು ಮುಖ್ಯವಾದ್ ಉಪ್ಪುನಾದುಂಡು. ಅಷ್ಟ ರತ್ನಲ್ನ ಮಸ್ತ್ ಮಹಿಮೆ ಉಂಡು. ಇಂದೆತ ರಹಸ್ಯದಾದ ಅಂದ್ ಮನುಷ್ಯರು ತೆರಿಯೊಂದಿಜೆರ್. ಎನ್ಮ ರತ್ನಲಂತೂ ಗೌರವಪೂರ್ಣವಾದ್ ಉತ್ತೀರ್ಣ ಆಪೆರ್. ಅಕುಲು ಒಂತೆಲ ಶಿಕ್ಷಣನು ಅನುಭವಿಸುಜೆರ್. ಒರಿನ 100 ರತ್ನಲಂತೂ ಸಾರಿ ಅಕುಲು ಒಂತೆಲ ಶಿಕ್ಷೆನ್ ಅನುಭವಿಸುಜೆರ್. ಒರಿನ 100 ರತ್ನಲಂತೂ ಅಲ್ಪ ಸ್ವಲ್ಪ ಶಿಕ್ಷೆನ್ ಅನುಭವಿಸುವೆರ್. ಬಾಬಾ ತೆರಿಪೆರ್ ಜೋಕುಲು ಇಂದೆಟ್ ಸುಸ್ತಾಯೆರೆ ಬಲ್ಲಿ. ಓ ರಾತ್ರಿದ ಪ್ರಯಾಣಿಕನೇ ಇತ್ತೆ ಎಂಕುಲು ರಾತ್ರಿನ್ ಪಾರು ಮಲ್ತುದು ದಿನೊಟು ಪೋಪ. ಬಾಬಾ ಸಹ ಸಂಗಮಡು ಬರ್ಪೆರ್. ಅರ್ಧ ಕಲ್ಪದ ರಾತ್ರಿ ಪೂರ್ಣಾನಗ ಬಾಬಾ ಬರ್ಪೆರ್. ಆಯ್ದವರನೆ ಶಿವರಾತ್ರಿ ಪಂದ್ ಪನ್ಪೆರ್. ಶಿವಬಾಬನ ಜನ್ಮ ಪತ್ರಿಕೆನ್ ನಿಕುಲತ್ತಂದೆ ಬೇತೇರ್ಲ ಸಹ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಬ್ರಹ್ಮನ ರಾತ್ರಿ ಬೊಕ್ಕ ಬ್ರಹ್ಮನ ದಿನೊನು ಬೇಹದ್ದು ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಘೋರ ಅಂಧಕಾರೊರ್ದು ಘೋರ ಪ್ರಕಾಶ ಆದುಪ್ಪುಂಡು. ಏಪ ರಾತ್ರಿಲ ಪೂರ್ಣ ಆದ್ ದಿನವಾದುಪ್ಪುಂಡೋ ಅಪಗ ಅಂತ್ಯೊಡು ಬಾಬಾ ಬರ್ಪೆರ್. ಐತ ಮಿತ್ತ್ ಬ್ರಹ್ಮನವು ಬೇಹದ್ದ ರಾತಿಯಾದುಂಡು. ಇಂದು ತಿಳುವಳಿಕೆದ ಪಾತೆರ ಆದುಂಡತ್ತೆ. ಸ್ವಯಂ ಬಾಬಾ ತೆರಿಪೆರ್ ಯಾನ್ ಸಾಧಾರಣ ಶರೀರಡ್ ಪ್ರವೇಶ ಮಲ್ಪುವೆ. ಮೇರ್ ಬ್ರಹ್ಮ ಪಂಡ ತಮ್ಮ ಜನ್ಮನು ತೆರಿಯೊಂದಿಜೆರ್. ಯಾನ್ ಬ್ರಹ್ಮ ಬೊಕ್ಕ ಬ್ರಹ್ಮ ಕುಮಾರ ಕುಮಾರಿಯರ್ನ ಏತ್ ಜನ್ಮ ಆಂಡ್ ಪಂದ್ ತೆರಿಪೆವೆ. ಇಂದು ಮಾತ ಪಾತೆರನು ಕಲ್ಪದ ಪಿರವುಡೇ ತೆರಿಯೊಂದರೆ. ಎಂಕುಲಿತ್ತೆ ಬಾಬನು ತೆರಿಯೊಂದಿನ ಕಾರಣ ಆಸ್ತಿಕರಾದುಲ್ಲ. ಬಾಬಾರ್ದು ಆಸ್ತಿನ ಪಡೆಯೊಂದುಲ್ಲ. ಆತ್ಮದ ಅಪ್ಪಲ ಒರಿಯಾದುಲ್ಲೆರ್. ಬ್ರಹ್ಮಲ ಸಹ ಶಿವಬಾಬನ ಮಗೆ ಆದುಲ್ಲೆರ್. ದೇಪಂಡ ದತ್ತು ಮಲ್ತೊನವರತ್ತೆ. ಯಾನ್ ಬೇರಡ ಪ್ರವೇಶ ಮಲ್ಪುವೆ. ಬೇತೇರ್ಲ ಈ ಪಾತೆರನು ತೆರಿಪೆರೆ ಸಾಧ್ಯ ಇಜ್ಜಿ ಪಂದ್ ಬಾಬಾ ಪನ್ಪೆರ್. ಮುದ್ದು ಜೋಕುಲೆ ಬಾಬನ ಏಪಲ ಮರಪೆರ ಬಲ್ಲಿ. ಮರತಂಡ ಸ್ವರ್ಗದ ಆಸ್ತಿನ ಕಲೆಯೊಡಾಪುಂಡು. ಐರ್ದ್ ಬೊಕ್ಕ ಬುಲಿಪೊಡಾಪುಂಡು. ಇಂದುವೇ ಕಲ್ಪ ಕಲ್ಪದ ಆಟ ಆದ್ ಬುಡ್ಪುಂಡು. ಕಲ್ಪ ಕಲ್ಪಲ ಇಂಚೆನೆ ಮಲ್ತೊಂದುಪ್ಪರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ತಿರುಗದು ತಿಕ್ಕಿನ ಅಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ ದಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಜೀವನದ ಮಲ್ಲ ಯಾತ್ರೆಡು ಸುಸ್ತಾಯರ ಬಲ್ಲಿ. ಮಾತಾ ಪಿತೆರ್ದು ಮುಖ್ಯ ಏಪೊಗುಲ ತಿರುಗಾಯರ ಬಲ್ಲಿ. ಸಾರಿ ಮಾತಾ ಪಿತರರ್ದು ಮೋನೆನ್ ಏಪೊಗುಲ ತಿರುಗಾಯರ ಬಲ್ಲಿ. ಬೊಕ್ಕ ಮಾತ ಸಂಗೊನು ಬುಡ್ದು ಒರಿ ಬಾಬನ ಮಿತ್ತು ಪೂರ್ಣ ಬಲಿಹಾರಿ ಆದುಪ್ಪೊಡು. ರಡ್ಡ್. ಮಧುರ ಇಲ್ಲಗ್ ಪೋಪುನ ಸುರುಕು ಅವಶ್ಯವಾದ್ ಕರ್ಮಾತೀತ ಆವೊಡಾಪುಂಡು. ಶ್ರೀಮತದ ಅನುಸಾರ ಬುದ್ಧಿದ ಯಾತ್ರೆನ್ ಮಲ್ತೊಂದು ಉಪ್ಪೊಡಾಪುಂಡು. ವರದಾನ. ಜೊತೆ ಉಪ್ಪುವೆ ಜೊತೆಯಾದ್ ಬಾಳುವೆ. ಈ ಭಾಷೆದ ಸ್ಮೃತಿತ ಮುಖಾಂತರ ಕಂಬೈನ್ಡ್ ಆಪುನಂಚಿನ ಸಹಜಯೋಗಿ ಭವ. ನಿಕುಲು ಜೋಕುಲ್ನ ಭಾಷೆಯಾದುಂಡು ಜೊತೆಟ್ ಉಪ್ಪುವೆ ಜೊತೆಟ್ ಜೀವನ ಮಲ್ಪುವೆ ಜೊತೆಟ್ ಪೋಪ. ಈ ಭಾಷೆನ್ ಸ್ಮೃತಿಟ್ ದೀವೊಂದು ಬಾಬಾ ಬೊಕ್ಕ ನಿಕುಲು ಕಂಬೈನ್ಡ್ ರೂಪೊಡು ಉಪ್ಪುಲೆ. ಈ ಸ್ವರೂಪಗ್ ಸಹಜ ಯೋಗಿ ಪಂದ್ ಪನೊಡಾಪುಂಡು. ಯೋಗ ಜೋಡಿಸುವನಂಚಿನಕುಲತ್ ಆಂಡ ಸದಾ ಕಂಬೈನ್ಡ್ ಪಂಡ ಜೊತೆಟ್ ಉಪ್ಪುನಂಚಿನಕುಲು. ಈ ರೀತಿ ಜೊತೆ ಉಪ್ಪುನಂಚಿನಕುಲೇ ನಿರಂತರ ಯೋಗಿ ಸಹ ಸದಾ ಸಹಯೋಗಿ ರಾಪುನ ಕಲೆಟ್ ಪೋಪುನಂಚಿನಕುಲು ಪರಿಚಿತ ಸ್ವರೂಪರಾದುಪ್ಪರು. ಸ್ಲೋಗನ್ ಪ್ರಶ್ನಾರ್ಥಕ ಚಿಹ್ನೆ ತಲಕ ಡೊಂಕು ರಸ್ತೆನ್ ದೆತುದು ಪಾಡುನ ಬದಲು ಕಲ್ಯಾಣದ ಬಿಂದು ಪಾಡುನನೆ ಕಲ್ಯಾಣಕಾರಿಯಾದುಂಡು. ಅಚ್ಚ ಓಂ ಶಾಂತಿ.